ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಅರೋಮಾ ಆ್ಯಂಡ್ ಮೋರ್ ಫೀಚರಿಂಗ್ ಸೌಮ್ಯ. ಏನೋ ಒಂದು ಪಿಂಕ್ದ ಜ್ಯೂಸ್ ಅಂತ ಒಂದಲ್ಲರ ಸೊ ಒಂದು ಎನ್ನ ಸಿಗ್ನೇಚರ್ ಸ್ಟೈಲ್ ಪೊಮಗ್ರಾನೇಟ್ ಜ್ಯೂಸ್ ಅವ ದಾಳಿಂಬೆದ ಜ್ಯೂಸ್ ಬೊಕ್ಕ ನೆಕ್ಕಂತ ಲೆಮನ್ಲ ಪಾಡ್ದೆ ಎಂಚ ಮಲ್ಪೊಂದು ಕ್ವಿಕ್ ಅದಂತ ತೂದು ಬರ್ಕ ಒಂದು ಮಸ್ತ್ ರಿಫ್ರೆಶಿಂಗ್ ಆದಿಪ್ಪುನು. ಸೊ ಐಸ್ ಏತ್ ಬೋಡಾದ್ ಗೆತ್ತೊಂಡ್ಲೆ ದಾಳಿಂಬೆ ಒಂದು ಏನು ಒಂಜಿ ದಾಳಿಂಬೆದ ಗೆತ್ತೊಂದೆ ಐನ ಆಜಿ ಜನ ಬರ್ಪಿನ ಅಂತ. ಸೊ ನೆಕ್ಸ್ಟ್ ಒಂದೇನು ಫುಲ್ ಪೇಸ್ಟ್ ಮಲ್ತದ್ದು ಗ್ರೈಂಡ್ ಮಲ್ದೆ ಒಂದು ಕಿಂಜ ಮಿಕ್ಸಿ ಜಾರ್ ಗೆತ್ತೊಂದೆ ಅದಕ್ಕೆ ಪಂಡ ಪೇಸ್ಟ್ ಮಲ್ತನ ಆಯ್ತಾ ಸೀಡ್ಲ ಯೂಸ್ ಮಲ್ಪಲಿ ಸೀಡ್ ಮಸ್ತ್ ಎಡ್ಡೆ ಹೆಲ್ತ್ಗೆ ನಿಗಲೆ ಬೊಡ್ಚಿ ಪಂದಾಣ ನಿಗಲೆ ಅವೇನ ಅರ್ಥದಿಪ್ಪೊಲಿ ಸೀಡನ್ನು ಬೇತೆ ಬೊಕ್ಕ ಆಯ್ತಾ ಜ್ಯೂಸನ್ನು ಬೇತೆ ಮಲ್ಪೊಲಿ. ಬಟ್ ಏನು ಮುಲ್ಪ ದಾಲ ಮಲ್ದಿಜಿ ಆಮೇಲೆ ಸಪ್ರೇಟ್ ಮಲ್ದಿಜಿ ತುಲೆ ಮಸ್ತ್ ಪೇಸ್ಟ್ ಅದು ಕಡೆ ಒಂದೆ ಲಾಸ್ಟ್ ಗೋರಿ ದಿನ ಏನು ಬೋಡೋದ ಅಡಿಟು ಉಂಟು ದಿನವೇನ ತಕ್ಕೊಲಿ ಒಂದು ಮಸ್ತ್ ಎಡ್ಡೆ ಹಾಪುಂಡಿಗಲಿ ಪಂಡ ಇತ್ತೆ ಪರ್ಸ ಬರೋದು ಬಟ್ ಮಿಡಲ್ ಒಂತೆ ಸೆಕೆ ಹಾಪುಂಡ ಅದಾಗ ನಿಗಳಿಗೆ ರಿಫ್ರೆಶಿಂಗ್ ಅದು ಏನಾಗಲ್ಲ ಕ್ವಿಕ್ ಅಂತ ಪರೋಡು ಬಂದಾಂಡ ಒಂದು ಹೆಲ್ದಿ ಒಕ್ಕ ಮಸ್ತ್ ಎಡ್ಡೆ. ನೆಕ್ಸ್ಟ್ ಏನು ಐಸ್ಗೆ ತಂದಿತ್ತದ ಅವೇ ಬಾಜನ್ನಾಗ ಪೇಸ್ಟ್ ಮಲ್ತಿನವೇನ ಆ್ಯಡ್ ಮಾಡ್ತದೆ ಏತ್ ನಿಗಳಿಗೆ ನಿಗ್ಲು ಏತ್ ಜನಕ್ಕೆ ಬೋರ್ಡು ಬಂದು ಫಾರ್ ಎಕ್ಸಾಂಪಲ್ ನಿಗ್ಲು ಲೆಮನ್ಲ ಪಾಡುವರದ ಅಂಚೆರೆಪೋದು ಜಾಸ್ತಿ ನೀರ್ಲ ಗೆತ್ತನೊಲಿ ಉಂದೇನು ಆಜಿ ಜನಕ್ಕೆ ಮಲ್ದಿನ ಅರೌಂಡ್ ಆಜಿ ಜನಕ್ಕೆ ಮಲ್ದಿನ ಅಂಚೆರೆಪೋದು ಒಂದು 7-8 ಸ್ಪೂನ್ ದಾತು ಸಕ್ಕರೆ ಗೆತ್ತೊಂದೆ ಹೆಲ್ದಿ ವರ್ಷನ್ ಬೋರ್ಡ್ ಪಂದಾಂಡ ನಿಗಲು ಕಲ್ ಸಕ್ಕರೆ ಪಾಂಡ ನಿಗಳಿಗೆ ಆರಾಮ್ಸೆ ದಾಲ ಟೆನ್ಷನ್ ಅಂತ ಪರವಲಿ ಬೊಕ್ಕ ಒಂತೆ ಉಪ್ಪು ಮಸ್ತ್ ಪಾಡ್ದು ಜಾತಿ ಒಂದು ಕಾಳು ಉಪ್ಪು ಪಾಡ್ದು ಒಂಜಿ 7 ಕಾಳ್ದಾತು ಉಪ್ಪು ಪಾಡ್ದು ಅವೇ ಮಿಕ್ಸಿಗೆ ಪಾಡ್ದು ಗ್ರೈಂಡ್ ಮಲ್ತದು ಕಡೆದು ಪಾಡೋದಿಲ್ಲ ನಿಗಲು ಸಕ್ಕರೆ ಅಂಚನೆ ಪಾಡೋದಿಲ್ಲ ನಿಗಲು ಕಲಡ ಅವಲಿ ಬಟ್ ಒಂದು ಏನಂತ ಬೇಗ ಹಾಕೊಂಡು ಬಂದು ಮಿಕ್ಸಿಗೆ ಪಾಡ್ದು ಕಲಡ ಒಂದಿಲ್ಲ ಬೊಕ್ಕ ನಿಗಲಿಗೆ ಒಂಜಿ ಟ್ರಿಕ್ ಪಂಡ ನಿಗಲಿ ಮಿಕ್ಸಿ ಇತ್ತಿನ ದಾಲ ವೇಸ್ಟ್ ಆಯ್ರಿಗೆ ಬಲ್ಲಿ ಪಂದಾಂಡ ಒಂದು ಎಂಕಲ ಅಮ್ಮ ಮಲ್ಪನ ತೋತೀನಿ ನಮ್ಮ ಐಕೆ ನೀರು ಪಾಡ್ದು ಇತ್ತು ನಿಗಲು ಬಂದ ಕಡೆನ ಕಡೆ ಉಂಡಲ್ಲ ನಿಗಲಿಗೆ ಮಿಕ್ಸಿ ತಿತ್ತಿನ ದಾಲ ವೇಸ್ಟ್ ಆಯ್ರೆ ಬಲ್ಲಿ ಪಂದಾಂಡ ಇಂಚ ನೀರು ಮಲ್ತದು ಆಯ್ತು ಲಿಡ್ ಮುಚ್ಚಳ ಕೂಡ ಪಾಡ್ದು ಶೋಕ್ ಮಲ್ತವ್ರ ಇಂಚೆ ಅಲ್ಲಾಡೋದು ಗುಜ ಮಲ್ತದು ಪಾಂಡ ಕ್ಲೀನ್ ಮಿಕ್ಸಿ ಬಿತ್ತಿನೆಲ್ಲ ಕ್ಲೀನ್ ಆದ ನಿಗಳಿಗೆ ದಾಲ ವೇಸ್ಟ್ ಆವಂದೆ ತಿಕ್ಕೊಂಡು ಒಕ್ಕ ಐಸ್ ನಿಗಲಿಗೆ ಬೋಡನ್ನೆಲ್ಲ ಪಾಡೋಲಿ ಬೊಡ್ಚಿ ಬಟ್ ಒಂದು ಚಿಲ್ ಮಲ್ತು ಪಂಡ ಮಸ್ತ್ ಎಡ್ಡೆ ಹಾಪುಡು ಐಸ್ ನಿಗಲು ಏತ್ಗೆ ತೊಂಬರದ ಅವರ ತೂವನ್ಲೆ ಏತ್ ಬೋಡಂದು ಒಂದು ಯಾನು ಒಂಜಿ ಲಿಂಬುದ ಜ್ಯೂಸ್ಗೆ ತಂದು ಆ್ಯಡ್ ಮಾಡ್ತಂದುಲ್ಲೆ ನಿಗಲಿಕ್ಕೆ ಎಕ್ಸ್ಟ್ರಾ ಬೋಡಂಡ ಎಕ್ಸ್ಟ್ರಾ ಪಾಡೋಲಿ ಜಾಸ್ತಿ ಬಣ್ಣ ಲೆಮನ್ದವೇ ಫ್ಲೇವರ್ ಬರ್ಪು ನಂಚಿರ್ಬೋದು ಏನು ಜಾಸ್ತಿ ಪಾಠ ಇಕ್ಕೋತುಜಿ ತುಲೆ ಕಲರ್ ತುಲೆ ಎಂಚ ಬೈದನ್ ಪಂದು ಬೊಕ್ಕ ಒಂದು ಮಸ್ತ್ ಟೇಸ್ಟ್ ಭಾರಿ ಎಡ್ಡೆ ಹಾಕೊಂಡು ಅವರ ಟ್ರೈ ಮಾಡ್ತದೆ ಎಂಕ್ ಕಮೆಂಟ್ ಸೆಕ್ಷನ್ ಬಳ್ಳಿ ಎಂಚ ಆತನ ಬಂದ. ನೆಕ್ಸ್ಟ್ ನಾನು ಆ್ಯಕ್ಚುಲಿ ಇಂಚ ಟ್ರೈ ಮಾಡ್ತಂದು ಎನ್ನವೇ ಸ್ಟೈಲ್ಡ್ ನೆಕ್ಸ್ಟ್ ಟೈಮ್ ಏನಾರ ಮಲ್ತನ ಪಾಡ್ವೆ ಒಂದೇನಿಗೆ ಟ್ರೈ ಮಾಡ್ತದ ಬಳ್ಳಿ ಎಂಗೆ ಕಮೆಂಟ್ ಸೆಕ್ಷನ್ ಎಂಚ ಆತನ ಬಂದು ಬೊಕ್ಕ ಒಂದು ವೀಡಿಯೋಸನ್ನು ಪೂರ ನಿಗಲ್ಲ ಫ್ರೆಂಡ್ಸ್ ಫ್ಯಾಮಿಲಿಗೆ ಮಾತಾಗಲಿಲ್ಲ ಶೇರ್ ಮಲ್ಪಲೆ ಬಟ್ ಮಸ್ಟ್ ಟ್ರೈ ಅವ ಯಾನು ಬೊಕ್ಕ ಇಂಕ್ ನಾರ್ಮಲ್ ಲೋಟಡ್ ಪರ್ಪಿ ಹಿಡ್ದು ಗ್ಲಾಸ್ ಬಡ್ದು ಬಂಡ ಅವು ಒಂಜಿ ಆಯ್ತು ಸ್ಟೈಲೇ ಬೇತೆ ಮಜನೇ ಬೇತೆ ಬರ್ಕೊಂಡು ಅಂಚೆ ಇರ್ಬೋದು ತೂಲೆ ಎಂಚಾತನ್ ಬಂದು ಪಲ್ಯ ಅವ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಮೈ ವಿಡಿಯೋ ಬೊಕ್ಕ ಎನ್ನ ಪ್ಲೇ ಲಿಸ್ಟಲ್ಲಿ ಉಂಡು ಬೇತೆ ವೀಡಿಯೋಸ್ ಪಾಡ್ದೆ ತೂಲೆ ಪ್ಲೀಸ್ ಟೇಕ್ ಕೇರ್ ಬಾಯ್.